ಸಂತೆ ಕೊಯ್ಯರೆ. Your one-stop destination for every furniture need. The pimple ಆತಿ. ಆಮೇಲೆ ಯಾವ ಬೇತಿನ? Dining sets and office furniture ಊರ್ದ. To finely crafted beds. ಅಂತ. Everything you need to furnish your space is right here at Good Life. Each piece is carefully crafted, thoughtfully designed for everyday comfort, and made to meet the highest standards of quality. Because at Good Life, we believe in delivering nothing but the finest. Good Life Furniture, beautiful William. Homes begin here, where quality is made and trust is delivered. Live ಬತ್ತೆ. ಎಲ್ಲಿ ಬೈತಾರೆ? ಬರೋದಿಲ್ಲ. ಒರೇರಾ ಕಾಕುಂಡ ಗರ್ಜನ ಬತ್ತಾರೆ. ನಮಸ್ಕಾರ, ದೊಡ್ಡವರಿಗೆ ನಮಸ್ಕಾರ. 14 ಜನ ಆಗ್ತೀವಿ. ಆದಿತ್ಯ, ಹಾಯ್. ಆದಿತ್ಯಕ್ಕನೆ ಹಾಯ್. ಬೇಗ ಬೇಗ ಕಮೆಂಟ್ ಮಾಡ್ಲಿ. ಹಾಯ್, ನಮಸ್ಕಾರ, ನಮಸ್ತೆ. ವೈಶು, ಹಾಯ್. ಕಾಲ್ ಅಮ್ಮತ್ತ ಗಮ್ಮತ್ತ, ಮಸ್ತ್ ಗಮ್ಮತ್. ಕೇಂಡ ಎಂಕುಲು ಪತ್ತಿರ್ನ ಕೇನ ಬಲ ಎಲ್ಲ ಎಲ್ಲಾರು ಪುಜಿ ರಜೆ ಅಲ್ಪೆ. ಎಂಚ ಉಲ್ಲರ್ ಸೀಸ್? ಹುಷಾರಲ್ಲ? ಈರೆಂಚ ಉಲ್ಲರು? ಬರ್ರೆಗೆ ಮನಸ್ಸಿಜ್ಜೆಂಕ್ ಪೂಜೆ ಬರ್ತು ಬಂದಂದಿಲ್ಲ. ಹೆಜ್ಜೆ. ತೋಪೋ ಪೂಜಾಲಲ್ಲ ರೊಟೇಷನ್ ದಿಕ್ಕತ್ತ. Good morning. ಕನಪೆ ಬಂತಿನ ಕನ್ನಡ ನೆನಪುಗೆ ಹೋಲಿಗೆ ಆವ ಕನಪೆ ಕನಪೆ. ಭುಜಂಗ ಶೆಟ್ಟಿಗಾರ್, ಹಾಯ್. ಉಂಡರೆ ಸೀಸ್ ಇಜ್ಜಿ ನನ್ನ. ಪೂಜಾ, ಹಾಯ್. ಹಾಯ್ ಪೂಜಾ. ಇರ್ನ ಹಬ್ಬಿ ತೋಜಲೆ ಬಿಸಿ ಇಲ್ಲ ಚೂರು. ಸೆಲೆಕ್ಟೆಂಡ. Hi, hi, hi. Good morning. Cold ಇಲ್ಲೇರ. Good morning. ಏನೋ ಬಿಟ್ಟಲಕ್ಕಿನ. ಪಾತೆರೊಂದು ಪೋಯ್ತೆ ಮತ್ತೆ ಕೋರ್ಸ್ ಕೊಟ್ಟು. ದೀಪಕ್, ಏಪ ಮದಿಮೆ? ದೀಪಕ್, ಏಪ ಮದಿಮೆಗೆ? ಪನ್ಪ ಪನ್ಪ. Henry Media. ದಾದ ದಾದ ಕಜಿಪುಡಿ? ಕಜಿಪು ಇನಿ ತಂಬಿಲ ಅಂಚ ಕೋರಿ. ಎಲ್ಲ ಪಕ್ಕಡೆ ಪುನಃ ಹಾಂ. ಈ ಅಂದ ಅಂದ. ಅಕ್ಕ. ಮೆಗ್ದಿ ಅಮೃತಾಚಾರ್ಯ. ಅಂದು. ಸಿಸ್ಟ್ರು. ಮತ್ತೆ ಏನಾರ ಕಮೆಂಟ್ ಗೊತ್ತಲ್ಲ. ಎಂಕೆ ಅಲ್ಲ ದಾದಿ ಅಂದು. ದೀಪಕ್ಕ, ಓ ದೀಪಕ್ಕ. ಆದಿತ್ಯ. ಹಾಂ. ಏನಕ್ಕೆ? ಎಂಕ್ ಎಲ್ಲ ಆದಿತ್ಯ ದಾದಿ. ಎಲ್ಲ. ಅವರಿಗೆ ಕೋಡೆ ಬಾರಿ ಪೊರ್ಲು ತೋಜುಂದಿತ್ತಾರೆ ಬ್ಲೂ ಸಾರಿದ. Thank ನಾಲ್ಕು you. ಜನ. ಓ, thank you Deepa. ಗೊತ್ತಾಂಡ್ ಏನ್? ಗೊತ್ತಾಪುಂಡು ಸೇಮ್. ಒಲ್ಲರಿ ಬಸ್ ತೋಜಿಜರು ಸ್ವಲ್ಪಲ. ಹಾ, ಏನ್ ರಜೆ ಎಲಂಜಿಡ್ತು ನನ್ನ ಆದಿತ್ಯ. ಎಸ್, ಅವತ್ತು ಎಲ್ಲ ಇವತ್ತು ಒಂದು ಇತ್ತೆ ಅಂದೆ. ಹಾಯ್. ಹಾಯ್ ಸಿಸ್, ಹಾಯ್ ಸ್ನೇಹ. ದಿನ ದಿನ ಇಲ್ಲದ ಹೋಮ್ ಟೂರ್ ಮಲ್ಪೆ. ಮಲ್ಪುಗ ಮಲ್ಪುಗ ಮದಿಮೆ ಬುಕ್ಕ ಮಲ್ಪ ಇತ್ತೆ ಮಲ್ಪು ಇತ್ತೆ ಜಸ್ಟ್. ಗಮ್ಮತ್ ಗಮ್ಮತ್. ಹಾ, ಗಮ್ಮತ್ ನೇಮ. ಮತ್ತೆ ಬೋರ. ಓರ ಒಂದುಂಡು ಎಲ್ಲ ನಿನಗೆ ಮುಗ್ಗಿಂದು ಮಾತಲ್ಲ ನಿನಗೆ ತಂಬಿಲ್ಲ. ಹಾಗೆ ಸಲ. ಫುಲ್ ಲಕ್ಕಿಯ. ಕಮೆಂಟ್ ಬರ್ತೀವಿ. ಕಮೆಂಟ್ ಬರುಂಡು. ಓಲಾರ್ ಮಾತಾ ಮಾತಾ. ಬೇಲೆ. ಬಿಸಿ ಬೇಲೆ ಮಂತೊಂದು ಯಾಲ ಮಂತೊಂತೆ ಬರ್ತೀನಿ ಲೈವ್. Good night. ಜಪ್ಲೆ ಎಲ್ಲ ಬೇಳೆ ಕೊಡ್ತಾ. ಅಂದೇ ತಂದಂತೆ 8:30 ಬೈ ಕೊಂಚ ಅನ್ನಿದ್ರೆ. ಬರ್ತೀರಾ? ఒక ಇರ್ನ ಅಮ್ಮ ಒಲ್ಲೇರು, ನಮ್ಮ ಗೈಡ್ ಉಲ್ಲೇರು. ಲೈವ್ ಬನ್ನಿ. ಅಯ್ಯೋ, ಇವ್ರ ಬಂದು. ಇಂಚ ಒಂದು ಕೋಡೆ ಇವ್ನ. ಕಾಲ್. ಕೋಡೆ. ಗ್ರ್ಯಾಂಡ್. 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 ಎಷ್ಟು ಗಂಟೆ ಲಕ್ಕ? ನಾಲ? ಐನೂರು. ಐದಾರಕ್ಕೆ ಬಟ್ಟ. ಪರ ಪುಳ್ಳಿ. 2 ಗಂಟೆ ಇದ್ದೆ ಆಯ್ತು, ಐನಾರಕ್ಕೆ ಬ್ಲಾಗ್ ಪಾಡಿದ್ದಾರೆ. ಬಿಸಿ ಇಲ್ಲ ಅಂದು, ಬಿಸಿ ಎಲ್ಲೆರ್ದು. ಅವಳಾಗ್ ಬಂದು ಒಂದು. ಬೇಗ ಬೇಗ ಪಾಡು. ಎಡಿಟ್ ಮಾಡ್ತಾರೆ ಉಂಟು, ಮಸ್ತ್ ಉಂಟು ಎಡಿಟ್ ಮಾಡ್ತಾರೆ ಅಂಚ ಮಲ್ಲ ಬ್ಲಾಗ್ ಇದೆಯಾ? ಮತ್ತೆ. ದೀಪಕ್ಕ, ಓ ದೀಪಕ್ಕ, ದೀಪಕ್ಕ, ದೀಪಕ್ಕ. ನಾನು ನನ್ನ ಮಕ್ಕಳ. ಅಣ್ಣಗೆ ಮಕ್ಕಳ ಅಂತಾರೆ ಬೆಳ್ಳಿಗೆ. ಏ ಪಾಪ ಅಣ್ಣ ಸರ. ದೀಪಕ್ಕ ನೇ. ಮದಿಮೆದ ದುಂಬು ಅಬ್ಬಿನ ಇಲ್ಲಡೆ ಪೋದು ಕುಲ್ಲುಂಡೆ ದಾನೆ ಕುಲ್ಲಂದೆ. ಕುಲ್ಲಲ್ಲಿ ನಾಲ್ಕು ಯಾ ನಿನಿ ಕೊಡೆ ಬರ್ಪುನದ್ದು 2-3 ವರ್ಷ ತಿಂಚು ಬರೋದು. ಅಮ್ಮ ಹಾಯಿಗೆ ಆದಿತ್ಯಕ ಹಾಯಿಗೆ ಕೊಡೆ ದೈ ದೈವಡಲ ಪಂತನ್ ದಾಲ ದೈವಲ ದಾಲಂಚ ಪಂತ ಅಮೃತ. ಕಮೆಂಟ್ ಆಗಿ. ನಮ್ಮ ಕಾಸ್ಟ್ ಕುಲ್ಲರ್ ಹೆಜ್ಜೆ ಐಕ್ ಕೇಳಿ ಬೇಜಾರು ಮಲ್ಪೊಡು. ಆ ಕಾಸ್ಟ್ ಇಡ್ಲ, ನಮ್ಮ ಕಾಸ್ಟ್ ಇಡ್ಲ ಹೆಜ್ಜೆ ಕುಲ್ಲರ್ ಅನೇಕ ಕುಲ್ಲರ್ ಎಂಕನ ಲವ್ ಮ್ಯಾರೇಜ್ ಒಂಚಾರೆ ಪೋದು. ನಮ್ಮ ಕಾಸ್ಟ್ ವನತ ರಂಜು ಲಕ್ಕದ ಜೀರೆ. ಹಾಯ್ ಮಾಮ. ಲಕ್ಕದೇ ಅಲ್ಪ ಪಾತೆ. ಆ ಕುಜಲ್. ಅಡ್ಡ ಲಕ್ಕಿಯ. ಲಕ್ಕಂಬೆ. ಮತ್ತೆ ಇಲ್ಲ ಇಲ್ಲ, ಸೂಪರ್ ಉಂಡಿಗೆ. Thank you. ಮೈತಿದಿಲ್ಲ ಸೂಪರ್ ಇಂಚೆ ಪ್ಲೇಟ್ ಖುಷಿ ಖುಷಿ. ಬಾಯ್ ಎಲ್ಲೆ ಬಲ್ಲ ಬೇಗ ಬರ್ಪು ಜಾನು. ಜೀತುನು ಲೆಪ್ಪುಲೆ ವರ ಜೀತಣ್ಣ. ಜೀತಣ್ಣ. ಏರವು ಜೀತು? ಹಾಯ್ ಲವ್. ಜೀತು ಬಿಸಿ. ಬಿಗ್ ಫ್ಯಾನ್ ಜೀತು ಬಾಯ್. ಒಂತೆ ಪೊರ್ತು ಇರ್ನ ಅಬ್ಬಿನೆಟ್ ಅಬ್ಬಿನೊಟ್ಟು ಲೈವ್ ಪಾತಿರ್ಲಿ. I busy. ಆರು ಬಾರಿ ಬಿಸಿ ಇರ್ಲಿ. ಹಾಯ್ ಜೀತಣ್ಣ, ಹಾಯ್. I ಪೋಯ್ ಯಾನೈ ಹಾಯ್. ಹಾಂ, 34 ಜನ ಕಮೆಂಟ್ ಮಾಡ್ತಿದ್ದೆ. ಪಾತೆರೊಂದು ಬಾರಿ ಬಿಸಿ. ಹಾಯ್ ಸೀಸ್, ಹಾಯ್ ವಿಶಾಲ. ದೀಪಕ್ಕ ಈ ಹೇರ್ ಕಟ್ ಮಲ್ದರ ಅಂದ್ ಏನ್ ಗೊತ್ತಾ? ಹೇರ್ ಕಟ್ ಮಲ್ದೆ. ಹೇಮಾವತಿ ಹಾಯ್, ಪದ್ಮಾ. ನಾ ಒಬ್ಬ ಕೊಡ್ತಾರೆ. ಹಾಯ್. 41 ಏರಿಯಾ. ಇನ್ನು ಏತ್ ದಿನ ಗೊತ್ತಾ? ಕೋಡೆಟಿ ಸಾರಿ ಇದು. ಅತ್ತೆ ಏತ್ ದಿನ ಲೈವ್ ಬರಂದೆ? ಯಾನು ಏತು ಸಿಂಗಲ್ ಅಂತ ದಿವ್ಯಲ್ಲ ಪೋಯೇರು ಯಾ ಪೋಯೇರು. ದಿವ್ಯ ಸೂರಜ್ ಹಾಯ್. ದಾನ್ವಾನ್. ಹಾಂ. ಈರು ಇರ್ನ ಉಳ್ಳ ಉಳ್ಳಲು ಉಲ್ಲ ಇಜ್ಜಾರಾ ಇಜ್ಜಿರ್. ಇಜ್ಜಿ, ರಂಜು ಅನ್ನೆ ಓಲ್ಲೆ. ಸೂಜಿಪಾಯ. ಅಲ್ಲಡಿ ಇಜ್ಜಾರ ಇಜ್ಜಿ. ಪೋರ್ಚಿಂಕ್. ಹಾಯ್ ರೇಖಾ. ಕಮೆಂಟ್. ಇನಿ ಉಣಸುದು ದಾದೆ ಸ್ಪೆಷಲ್? ಕೋರಿ. ಕೋರಿ. ಇನಿ ತಂಬಿಲ ಅಂತ ಕೋಳಿ ಕೋರಿ ಕೋಳಿ ಕೋರಿ. ಕೋಳಿ. ಹಸ್ಬೆಂಡ್ ಇಲ್ಲಡು ಉಲ್ಲರ? ಎಸ್ ಎಸ್, ಹಸ್ಬೆಂಡ್. ಅಮೃತ ಎಂಕಲ್ನ. ಎಲ್ಲ ಕೆಳಗಿತ್ತೀನಿ. ಹೌದು, ಅಡಿಗೆ ಕಾಲೇಜ್. ಸಾರಿ ಸಾರಿ. ಹಾ, ಇಲ್ಲಕ್ಕೆಲ್ಲ ಲೆಕ್ಕಿನ ಹೆಜ್ಜಿಗೆ ಹಾ ನೇಜಿಗೆ. ಮನು ಮನು ವೈಫ್. ಮನು ಅಣ್ಣನ ವೈಫು ಕೇಂಡೇರಿನ ಪನ್ಲೆ ರಂಜು ಅಣ್ಣದಾಗೆ ಅವು ವೀರ ಅಕ್ಕ ಪಂತೆ ಪಂತೆ ಕಾರಣ ಚೂರು ಬಿಸಿ ಫೋನ್ ಉಡ್ಲಿ ಅವೇರಾರು. ಇದು ರಂಜುನ ಸಿಸ್ಟರ್. ಇರ್ನ ಒಟ್ಟಿಗೆ ಪುನಃ ಇರ್ನ ಅಕ್ಕನ ಅಕ್ಕತ್ ರಂಜುನ ಸಿಸ್ಟರ್ ಬಂದಂತಾರ. ಮತ್ತೆ ಮುಚ್ಚಳ. ರಂಜು ರಂಜು. ಒಕ್ಕಡೆ ಒಕ್ಕಡೆ. ನಾನು ಏಪ ಜಾಯಿನ್ ಡ್ಯೂಟಿಗೆ? ನನ್ನ ಏಪ ಡ್ಯೂಟಿಗೆ ಜಾಯಿನ್? ಎಲ್ಲೆ ಎಲ್ಲೆ ವನಸಾಂಡೆ ವನಸ್ ಹಾಕಿದ್ದೀನಿ ನಾವು. ವನಸ್ ಹಾಕಿದ್ವಿ ನನ್ನ ಅವಾಂಡತ್ತ ಅಂದ್ರಡ್ಡ. ಯಾಹಲೋ. ಅಪ್ಪ ತಕ್ಕ ಮಂಡೆ ತಾಯಿ ಎಲ್ಲ ನಿಕ್ಕಿ ಅಂದೆ ಎಲ್ಲ ಇಲ್ಲಡೆ ಪೋಪಿನ ನಮ್ಮ ಮೂಲೆ ಪಕ್ಕ ಇಟ್ಲೆ ಕಮೆಂಟ್ ಹಾಕಿ ಅಲ್ಲೇ ಕುಲ್ಲೊಂದಿಯಾ. ಇಲ್ಲೊಕ್ಕೆಂದ ನಾವು ಪಾಡ್ಲಿ. ಹಾಂ, ಪಾಡು ಪಾಡುವ. ಹಲೋ, ಪಾಡದ ಫಂಕ್ಷನ್ ಪೂರ ಶೋಕ್ ಆತಿಂಗ್. Thank you. ಅಲ್ಲ, ಸೆಲೆಕ್ಟ್ ಅದು ಬಿಸಿ. ಈರ್ದಾದೆ ತುಪ್ಪುನು ತುಪ್ಪುನ ಈರ್ದಾದೆ ತುಪ್ಪುನ ಮರ್ಲ ಯಾನಿಕ್ಕೆ ದಿವ್ಯಕ್ಕ ಇಲ್ಲ ಪೋದಾತ ಎಲ್ಲ ಪೋಡೆ. ಯಾನ್ ಕಡೆ ಪುವೆ. ನಾಡಿ ಸೋಜ. ಎಂಚಿನ ಬಿನ್ನೆರೆ ಜ್ಯೂಸ್ ದೀಪು ಕೊಡಲ್ಲ ಬಿನ್ನೆರಿಗೆ. ಹಾಯ್ ಅಕ್ಕು, ಹಾಯ್ ಲತಾ. ಡಯಟ್ ಪಾಪ. ಏನೇ ಅಂತ ಕುಂದ. ಡಯಟ್ ಪಾಪ. ಅತ್ತಿಗೆ. ಅತ್ತಿಗೆ. ಅತ್ತಿಗೆ ಒಣಸಾಂಡ. ಮಂಡೇ ಪೋಡು, ಮಂಡೇ ಮಂಡೇ ಡ್ಯೂಟಿ ಪೋಡು ಅಂದೆ ಪಂತೆ. ಯಾಕೆ ಗೊತ್ತಾಯಿ ಗೊತ್ತಾಯ್ತು ಏರ್ಪಂದು. ಯಾಪ ಮದಿಮೆ ನಾ ಮದಿಮೆ ಗೊತ್ತಿಜ್ಜಿ. ಏಪ ಆನಗ 36 ಜನಲ್ಲೇ. ಹಾಯ್ ಅನ್ನೆ, ಒಳ್ಳೆ ಸೂಪರ್, thank you. ಒನಸಾಲೆ ಒನಸ ಆಗ್ತಿದ್ವಿ. ಹಲೋ, ಹಾಯ್ ಹಾಯ್ ಹಾಯ್. ಬೇಗ ಆಲೆ ಬೇಗ ಕೋಡೆ ಬತ್ತಿ. ನೆನ್ಪಿಜ್ಜಿ, ನಿದ್ರೆದ ಅಮಲ್ ಹಿಡಿತಾನ. ಹಾ ಹಾ. ಏಟ್ ಮಲ್ಪೊಚ್ಚಿ ಬೇಡಿಕೆ ಬೇಡಿಕೆ ಖುಷಿ ಆಯ್ತಾ? ನೋ ಮನಿ, ನೋ ಪೈಸಾ, ಖಾಲಿ ಕಾಸು ಮಾಡ್ಬೋದಾ? ಸುಪ್ಪಿ ಜೋಲು ಹಾಲು ಉಡುಪಿ. Nice you, thank you. ಭಾರಿ ಬಿಸಿ. ಏರ್ ಮತ್ತ ಸಬ್ಸ್ಕ್ರೈಬ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಪ್ಲೀಸ್. ಬೇಗ ಬೇಗ ಫಸ್ಟ್ ಫಸ್ಟ್ ಕಮೆಂಟ್ ಬರಂದಿ. ಓಲಾರ್ ಯಾನ್ ಕುಡ್ಲ. ರಾಮ್ ರಾಮ್, Jesus lord. Good night. ಅರ್ಣ ಅಣ್ಣ ಇಲ್ಲ ಊರು. ಆರ್ನ ಅಣ್ಣ ಇಲ್ಲ ಓದ್ಯರ್ನ. ಈ ಸಾರಿ ಪಾಡ್ದು ಸೋಕ್ತೊಳಿ ಕ್ಯೂಟ್, thank you. ಕತ್ತಿತ್ತಾರೆ ನಿಮಗೆ ಕೋಡೆ ನಿಕ್ಕೆಲ್ಲ ಕ್ಯಾಟಿಂಗ್ ಸಾರಿ. ಎಂಟ್ಲ ಮ್ಯಾಚ್ ಆಗಿತ್ತ. ಓ ಟಿ ಇದ್ದಾದೆ ಆಪಿನಿ ಅವು ನೇಮ ಕೋಡೆದ ಇಲ್ಲದ ನೇಮ. ಬ್ಲೂ ಕಲರ್ ಸಾರಿ ರಡ್ಡು ಜನ ಸೇಮ್ ಸಾರಿ ಪಾಡೊಂದು ಬತ್ ಆ ಗೊತ್ತಾನ್ ಗೊತ್ತಾನ್. ಸೇಮ್ ಬ್ಲೂ ಕಲರ್ ಎಂಕ್ ಎಂಕ್ ಬಂದದ್ದು ಶಾರ್ಟ್ ಸೇಮ್. ವೀರ್ ಕ್ಯಾಟ್ರಿಂದ ಕಮೆಂಟ್ ಬಂತೀನಿ. ಪ್ರತಿಭಾ ಕಿನ್ನು ಸಂಜು ಅಂಗಡಿಗೆ ಕೋಟಿ ಚೆನ್ನೈ ಬೆಳ್ತಂಗಡಿ. ಗೊತ್ತಾಂಗ್ ಗೊತ್ತಾಂಗ್. ಗೊತ್ತಾನ್ ಗೊತ್ತಾನ್, ಇತ್ತೆ ಗೊತ್ತಾನ್. ಗುಡ್ ನೈಟ್ ಜ್ಯೋತಿ ಕುಲಾಲ್, ಹಾಯ್. ಕ್ಯಾಟ್ರಿಂಗ್. ಎಂಕುಲೆ ಕೊಡೆ ಬಂದಿತ್ತೆ. ಒಂದು ಖುಷಿ ಆಯ್ತು. ಅಂದು ಸೇಮ್ ಸಾರಿ ಫಸ್ಟ್ ಟೈಮ್ ತೂತೀನಿ, ಮಸ್ತ್ ಖುಷಿ. ಹೌದಾ? ನೇಮದ ಲೆಕ್ಕದ ನೇಮ. ಇತ್ತಿನ ಸುತ್ತು ಇಲ್ಲಕ್ಕೆಲ್ಲ ಲೆಕ್ಕನೆ ಮಾರು. ಪಂಡಲ್ಲದ ಪಂಡ. ರಂಜಣ್ಣ ನಿಲ್ಲು ಮೂರು ಶೆಡ್ಡೆ. ಮೂರು ಶೆಡ್ಡೆ ಪಿಲಿಕುಲ. ಸ್ಟಡಿ ಸ್ಟಡಿ. ಸ್ಟಡಿ ಮಲ್ಪು. ಜಸ್ಮಿತಾ. ಮಂಡಿ. 40. ಎಂಕ್ ರಂಜು ಅಣ್ಣನ ಫುಲ್ ಮಲ್ತೆ. ಡಿಗ್ರಿ ಅತ್ತ ಲ್ಯಾಬ್, ಡಿಗ್ರಿ ಲ್ಯಾಬ್. ಇಂಕ್ ರಂಜು ಅಣ್ಣನ ದಾದಿ ನಿರ್ಣಯ ಇಲ್ಲ. ರಂಜು ಮೂಡುಶೆಡ್ಡಿ ಅತ್ತ ನಿರಂಜನ್. ನಮ್ಮ ಇಲ್ಲಿ. ರಂಜು ಅಣ್ಣನ. ಅಂದೆ. ಹಾಯ್, live live. ಮನಸಾಂಡೆ ಯಾತ್ರಿ ನನ್ನ ಅವಳು ನಿಗುಲ್ ದಾದೆ ಅಂತ ಅವಳು ಕಾಮಿಡಿ ಮಾಡ್ತಾನೆ. ಅವ್ರು ಕಾಮಿಡಿ ಅವನು ಲೈಕ್ ಅಂಚೆ ಹೋಗಿಲ್ಲ. 42 ಜನ, 42 ಜನ. ಇದೀಗ ಸುಪ್ರೀತಾ ಅಕ್ಕ ಗೊತ್ತೇ ಒಲ್ತಾ? ಒಲ್ತಾ? ಮತ್ತೆ ಸುಪ್ರೀತಾ ಅಂದ್ರೆ ಇದು ಎನ್ನ ಮರ್ಮಾಲು ರಂಜನ ಆಪಿನಾರು. ನನ್ನ ಡ್ಯಾನ್ಸ್ ಹೋಗ್ಕೊಂಡು. ಮಾಮ, ಇದೇ ಕಮೆಂಟ್ ಬರ್ತದೆ ಜನ. ನನ್ನ ಡ್ಯಾನ್ಸ್ ಹೋಗ್ಕೊಂಡು. ಹೇಳಿ ಹೇಳಿ. ಏನ? ಹೇಳಿ. ಪ್ರತಿಭಾ ಕಿನ್ನು. ಪ್ರತಿಭಾಗೆ. ಪ್ರತಿಭಾ ಇನ್ನು. ಪ್ರಿಯಾಂಕಾ, ಹಾಯ್ ಅಕ್ಕ, ಹಾಯ್. ನನ್ನ ಡ್ಯಾನ್ಸ್ ಸೂಪರ್ಗೆ. ನನ್ನ ಮಗಳು ಮಗಳು ನನ್ನ ಮರ್ಮಾಲು ಆಪಿನಾಲು ಔಷಧಿ. ಏಳು ದಿನ ರಜೆ ಇರ್ತಾರೆ. ಇನ್ ಯಾನ್ ಶುಕ್ರವಾರ. ಶುಕ್ರವಾರ ಹೋಗ್ತಾರೆ. ಶನಿವಾರ, ಸೋಮವಾರ, ಮಂಗಳವಾರ ಪೋತೆ, ಬುಧವಾರ, ಗುರುವಾರ, ನಾಲ್ಕು ರಜೆ. ಹಾ. ಸೋಮವಾರ ರಜೆ ಅಲ್ಲ, ಸೋಮವಾರ ರಜೆ. ಮಂಗಳವಾರ ಪೋತೆ. ನಾಲ್ಕು ರಜೆ. ಆ ಅಂದಂದು ಪಪ್ಪ. ನನ್ನ ಜಾಸ್ತಿ ಹೌದು, ಬರ್ತೇನೆ. ಮಸಾಲ ನನ್ನೊಟ್ಟೆ ಮರ್ಮಗಳು. ಪಪ್ಪನ ಇರ ಮಾಮನ ಡ್ಯಾನ್ಸ್ ಬರುವ. ಆರ್ ಬಿಸಿ ಕಜಿಪ ಒಂದುಂಟು ಎನ್ನಾದು ಬತ್ತಿಲ್ಲ. ಇನ್ನಾರು ಇತ್ತ ಸ್ಟಾರ್ಟ್ ಮಾಡಿ ಇನ್ನ ಪಪ್ಪ ಒಲ್ಲೇರು. ಎನ್ನ ಪಪ್ಪ ಇನ್ನು ಇಲ್ಲನೆ ಪೋಯಿನ್. ಕಮೆಂಟ್ ಪೂಜಾ ಒಂದುಂಡು. ಬಾಯ್, ಬೊಕ್ಕ ಬರ್ಪ, ಬೊಕ್ಕ ಬರ್ಪ. ಒಂತೆ ಬೊಕ್ಕ ಉಂಟು, 10 ನಿಮಿಷ ಬುಡ್ಡು ಬರ್ಪ. ವಿದ್ಯಾ. ದೇವರ ಕೈತದು ಬತ್ತಿನ ಕಷ್ಟನ ಮಾತ ದೂರ ಬರ್ತದೆ. ಸಂಸಾರ ಎಣ್ಣೆ ನಿಜ ಮಲ್ಪಾಡು ಈ ಮಿನ್ನಡ ಈ ಈ ಮನ್ನಡ ಈ ತತ್ವ ನಿತ್ಯ ಮಿತ್ರದ ಸೇವನೆಗೆ ತನ್ನ ಯೋಗದ ಭಾಗ್ಯದ ಫಲನು ಸಂಸಾರದ ನೀರಾಪೇರಲಿಕ್ಕೆ ಬರ್ಪಾದ ಎತ್ತಾಲೂರಿನ ಪುಣ್ಯಕೀರ್ತಿ ಆ ಗ್ರಾಮ ದೇವರ ಮಂತ್ರ ಮಂತ್ರ. Five five. Sticker ದಿವರೆ ಪುರ್ಸೊತ್ತಿಜ್ಜಿ.